ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿಗೆಲೆಗ್ ಕಾಯಿ ಮುಂಚಿದ ಉಪ್ಪಡು ಎಂಚ ಪಲ್ಪುನು ಬಂದು ತೋಜಾವೆ ಕಾಯಿ ಮುಂಚಿದ ಉಪ್ಪಡು ಮಲ್ಪರೆ ಏನ್ ಏನೇನ ಪೂರಗೆ ತೊಂದೆನ್ ಪನ್ಪೆ ಫಸ್ಟ್ಗೆ ಕಾಯಿ ಮುಂಚಿ ಒಂದು ಕಾಯಿ ಮುಂಚಿ ಅದು ಖಾರ ಇಚ್ಚಿ ಒಂದು ಉದ್ದದ ಕಾಯಿ ಮುಂಚಿ ಒಂದು ಬುಲ್ ಬುಲ್ ಟೈಪ್ ಉಡುಪು ಪಚ್ಚೆ ಡಾರ್ಕ್ ಪಚ್ಚೆ ಇಪ್ಪುಜಿ ಒಂದು ಡಾರ್ಕ್ ಇಪ್ಪುಂಡು ಒಂದು ಕಿಂಜ ಕಾಯಿ ಮುಂಚಿ ಮಾತ್ರ ಖಾರ ಉಂಡು ಒಂದು ಮುಂಚಿ ಒಂತೆ ಖಾರ ಬೊಕ ಒಂದು ಬೆಳ್ಳುಳ್ಳಿ ಬೊಕ ಇತ್ ಮಲ್ಲ ಶುಂಠಿಗೆ ತೊಂದೆ ಒಂಜಿ ಇಡೀ ಬೆಳ್ಳುಳ್ಳಿಗೆ ತೊಂದೆ ಯಾನು ಇತ್ತೆ ಮಸಾಲಗ್ 5 ಚಮಚದತ್ತು ಕೊತ್ತಂಬರಿ ಒಂಜಿ ಚಮಚ ಬಡಿಸೊಪ್ಪು ಒಂಜಿ ಅರ್ಧ ಚಮಚದತ್ತು ಮೆತ್ತೆ ಒಂಜಿ ಚಮಚ ಜೀರಿಗೆ ಒಂಜಿ ಚಮಚ ಕಲ್ಲೊಂಜಿಗೆ ತಂದೆ ಒಂದು ಕಲ್ಲೊಂಜಿ ಎಂಕ್ ಊರುಡು ತಿಕ್ಕೊಂಡ ಗೊತ್ತುಜಿ ಮೂಲು ತಿಕ್ಕೊಂಡು ಅವೇನು ಈತೇನು ಪೂರ ಇತ್ತೆ ಫ್ರೈ ಮಲ್ಪರಂಡು ಉನೇನು ಕಟ್ ಮಲ್ತಿಗೆ ತೊಂಡ್ರಂಡು ಮುಂಚಿನ್ಲ ಬೆಳ್ಳುಳ್ಳಿ ಶುಂಠಿನ ಇತ್ತೇನು ಮುಂಚಿನ ಕಟ್ ಮಲ್ತಿಗೆ ತಂದೆ ಇಂಚ ಕಟ್ ಮಲ್ತಿಗೆ ಎತ್ತು ನೋಡು ಬೊಕ ಒಂಜಿ ಲಿಂಬೆ ಪುಳಿಗೆ ತಂದೆ ಶುಂಠಿ ಬೊಕ ಬೆಳ್ಳುಳ್ಳಿನ ಕಟ್ ಮಲ್ತಿಗೆ ತಂದೆ ಫಸ್ಟ್ಗೆ ಮಸಾಲ ಪುತ್ಪೇನು ಫಸ್ಟ್ ಮೆತ್ತೆ ಪಾಡೋಡು ಮೆತ್ತೆ ಚೂರು ಕಾಯರೆ ಪುರ್ತು ತಗೊಂಡು ಮಾತ್ರ ಕಡಾಯಿಡ್ ಮೆತ್ತೆ ತೋಜುಚ್ಚಿ ಮೆತ್ತೆ ಚೂರೇಗೆತ್ತು ನೋಡು ಅರ್ಧ ಚಮಚೋಡ್ಲ ಕಮ್ಮಿಯಾಗಿತ್ತು ನೋಡು ಬಕ್ಕ ಜಾಸ್ತಿ ಮೆತ್ತೆ ಪಂಡಂತೆ ಕೈಪೆ ಹಾಪುಂಡು ಫಸ್ಟ್ ಮೆತ್ತೇನು ಪೊತ್ತುಗಿತ್ತು ನೋಡು ಎಣ್ಣೆಟ್ಟೆ ಉಪ್ಪಡ್ದಲ್ಲ ಒಂದು ಮಲ್ಪು ನೆಟ್ಟಸದು ಕಡಾಯಿ ಮಲ್ಲಾಗಿತ್ತೊಂದಿನಿ ಮೆತ್ತೆ ಒಂಚೂರು ಫ್ರೈ ಆಯಿ ಬೊಕ್ಕ ಕೊತ್ತಂಬರಿ ಪಾಡೋಡು ಕೊತ್ತಂಬರಿ ಅಂತ ಜಾಸ್ತಿ ಮಾತಿಡ್ದು ಜಾಸ್ತಿ ಕೊತ್ತಂಬರಿಗೆ ತುಂಡ್ರೆ ಒಂದು ಖಾರ ಖಾರ ಅದು ಉಪ್ಪಡು ಲಾಯ್ಕ ಮುಂಚಲಿಕ್ ಅಂಡ BP ಶುಗರ್ದಾಗಲಿ ಒಂಚ ಆತಿ ಎಡ್ಡೆ ಇಪ್ಪಂದೊಂದು ಬೇತೆ ನಾರ್ಮಲ್ ಖಾರ ತಿನ್ಪಿನಕಲೆ ಮಾತ್ರ ಬಾರಿ ಎಡ್ಡೆ ಹಾಕೊಂಡು ಉಪ್ಪಡೊಂದು ಇತನೆಕ್ ಕಲ್ಲೊಂಜಿ ಜೀರಿಗೆ ಬೊಕ ಬಡಿಸೊಪ್ಪು ಮೂಜನ್ನ ಒಟ್ಟಿಗೆ ಪಾಡುವೆ ಸರಿ ಫ್ರೈ ಮಲ್ತಿಗೆ ತೊನ್ವೆ ನೆಕ್ ಎಣ್ಣೆ ಪಾಡ್ತಜಿ ಎಣ್ಣೆ ಪಾಡಂದೇನೆ ಸಾಮಾನ್ ಪೂರ ಫ್ರೈ ಮಲ್ತಿಗೆ ತೊನ್ನಿ ದೇನೆ ನಾನು ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತಿಗೆ ತೊನ್ವೆ ಚಪ್ಪಾಕಿನ ಇತ್ತೆ ಒಂಜಿ ಕಡಾಯಿ ದೀದು ಒಂಜಿ ಆಜಿ ಚಮಚದಾತಿ ಯಾನು ಎಡ್ಮೆದೆಣ್ಣೆ ಪಾಡ್ದೀನಿ ಉಪ್ಪಡ್ಗೆ ಎಡ್ಮೆದೆಣ್ಣೆ ಇಚ್ಚಿಂದ ಸಾಸೆಮಿದೆಣ್ಣೆ ಪಾಡೋಡು ಯಾನು ಎಡ್ಮೆದೆಣ್ಣೆ ಪಾಡ್ದೆ ಎಣ್ಣೆ ಸರಿ ಬೆಚ್ಚಾತನ ಇತ್ತೊಂದು ಮುಂಚಿನ ಮೆಲ್ಲ ಪಾಡೋಡು ಮುಂಚಿ ಪೂರ ಪಾಡ್ದಿಗೆ ತೊಂದೆ ಮುಂಚಿ ಪಾಡ್ನಾಗ ಎಣ್ಣೆಗೆ ಬೂರ್ನಾಗ ಮುಂಚಿ ರಟ್ಟುಂಡು ಜಾಗ್ರತೆ ಪಾಡೋಡು ಹಾಪುಂಡು ಅವು ಏತು ನಮ್ಮ ಗ್ಯಾಸ್ ಸ್ಲೋ ದಿವೋಡು ಏತು ಜಾಗ್ರತೆ ಮಲ್ತ ಒಂಚೂರು ಪಟ್ ಪಟ್ ಆವಾಜ್ ಬರ್ತದೆ ನಮ್ಮನ್ನ ಮೇಕ್ ರಟ್ಟು ಈಗ ದೂರ ಒಂದು ಪಾಂಡ ಎಡ್ಡೆ ಒಂದೇನು ಸರಿ ಮುಂಚಿನ ಫ್ರೈ ಮಲ್ಪೊಡಿ ಎಣ್ಣೆಡು ಮುಂಚೆ ಫ್ರೈ ಆದ ಕಲರ್ ಫುಲ್ ಚೇಂಜ್ ಆವಡು ಒಂದೊಂದೇ ಕಲರ್ ಚೇಂಜ್ ಆನ್ ಬೈದನ್ನೆತ್ತ ಇತ್ತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಅನ್ನಕ್ಕೆ ಪಾಡ್ವೆ ಬೆಳ್ಳುಳ್ಳಿಲ ಸರಿ ಕಾಯೋಡು ಶುಂಠಿಲ ಒಂದವಡು ಪಜ್ಜಿ ಪೂರ ಇತ್ತಂಡ ಬೇಗ ಹಾಲು ಹಾಪುಂಡು ಒಂಜಿ ಚಮಚ ಮಂಜೋಲ್ದ ಪುಡಿ ಪಾಡೆ ಅನ್ನಕ್ಕೆ ಬೊಕ್ಕ ನೆಕ್ ಬೋಡಿ ತಿನ್ನಾತು ರುಚಿಗೆ ಬೋಡು ಆತು ಉಪ್ಪು ಉಪ್ಪಡು ಅಂತೆ ಉಪ್ಪು ಉಪ್ಪು ಖಾರ ಖಾರ ಜಾಸ್ತಿ ಬೋರ್ಡ್ ಅಂದಂಡು ಉಪ್ಪು ಅಂತೆ ಜಾಸ್ತಿ ಇಲ್ಲ ಪಾಡುಲಿ ಪಾಡ್ರೆ ಬಲ್ಲಿಂದಿತ್ತು ಯಾನ್ ಎನ್ನ ಟೇಸ್ಟ್ಗೋಸ್ಕರ ಪಾಡ್ದೆ ಎರೆ ಖಾರ ತಿನ್ರೆ ಹಾಪುಂಡು ಅಗುಲು ಇಂಚ ಮಲ್ತು ತಿನ್ನೋಲಿ ಮಸ್ತ್ ಟೇಸ್ಟ್ ಹಾಪುಂಡು ಇತ್ತೆ ಲಿಂಬೆದ ರಸ ಲಿಂಬೆ ಒಂಜಿ ಲಿಂಬೆ ಪುಂಟುದ್ಗೆ ತೊಂದೇನೆ ಲಿಂಬೆದ ರಸ ಪಾಡುದಿಲ್ಲ ಅವಿನ್ನ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ಒಂಜಿ ಸ್ಲೋ ಗ್ಯಾಸ್ ಇಡುವಂತೆ ಬೇಯ್ಪಂಡ ಒಂಜಿ 17-16 ನಿಮಿಷ ಮುಟ್ಟ ತಾಗುಣ್ಣೆಕ್ ಮಸ್ತ್ ಫಾಸ್ಟ್ ಗ್ಯಾಸ್ಲ ದೀವರೆ ಬಲ್ಲಿನೆಕ್ ಅದ ಒಟ್ಟು ದೀದ್ ಬೇಯ್ಪದಿಗೆ ನೋಡು ಬಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆತ್ತ ಕಲರ್ ಪೂರ ಚೇಂಜ್ ಆತನ ಒಂದು ಫ್ರೈ ಆನ್ ಬೈದಂಡು ಬೆಳ್ಳುಳ್ಳಿಲ ಸರಿ ಕಾಯೋಡು ಬೆಳ್ಳುಳ್ಳಿ ಕಾಯ್ದಿಂದ ಅಂಡ ಉಪ್ಪಡಂತೆ ಹಾಲು ಹಾಪುಂಡು ಪಕ್ಕ ಒಂದು ಫ್ರಿಜ್ ಇಡ ನಮ್ಮ ದಿ ಅಂದಂಡ ಒಂಜಿ ವರ್ಷ ಎಲ್ಲ ಹಾಲು ಹಾಪುಜಿ ಆ ಟೈಮ್ಲ ಬರ್ಪುಂಡು ನಮ್ಮ ಬೇತೆ ಎಂಚ ಉಪ್ಪಡು ಪಾಡುವ ಅವೇ ಅಂಚೆನೆಂದುಲ ಬರ್ಪುಂಡು ಇತ್ತೇನು ಮಸಾಲ ಪುಡಿ ಮಲ್ತಿದ್ದಿತ್ನೆಲ್ಲ ನೆಕ್ ಪಾಡ್ವೆ
ದಾಲ್ ಪೂರ ಮಲ್ತಿನದ ಒಂದು ಎಡ್ಡೆ ಹಾಪುಂಡು ಒಂದು ನಾರ್ತ್ ಇಂಡಿಯನ್ ಡಿಶ್ ನಮ್ಮ ಊರುಡಂತೆ ಮಲ್ಪರೆ ಜಂಗ್ ಗೊತ್ತುಚ್ಚಿ ಇಂಕೆನ್ನ ಬದಿತ ಅಂಟಿ ಪನ್ ಕೊಡ್ತೀನಿ ಇಂಚ ಉಪ್ಪಡ್ ಮಲ್ಪರೆ ಇತ್ರ ಇಂಕ ಮಸ್ತ್ ಎಡ್ಡೆ ಆತಂಡು ಐಕಿ ಆನ್ಲೈನ್ ರೆಸಿಪಿ ಮಲ್ದಿನ ಇತ್ತ ತೆನ್ ಗ್ಯಾಸ್ ಬಂದ್ ಮಲ್ತೆ ಎನ್ನ ಉಪ್ಪಡ್ ರೆಡಿ ಆತಂಡು ನಿಕುಲ್ಲ ಇಂಚ ಅವರ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.